ಭಾರಿ ರುಚಿ ಆಪುಣೊಂದು ಕೆಲವರು ಬೆಲ್ಲ ಎಲ್ಲ ಪಾಡುವೇರು ನಿಗಲು ಬೆಲ್ಲ ಎಲ್ಲ ಪಾಡೋಲಿ ಆರು ಕರಂಜಿ ಮಲ್ಪುನಟ್ಟು ಮಸ್ತ್ ಹುಷಾರು ಅಗುಲ್ಲಂಚೆನೆ ಸಕ್ಕರೆದನೆ ಕರ್ಜಿಕಾಯಿ ಮಲ್ತೊಂದಿತ್ತೀನಿ ಆಡ್ಬೇಕು ಮಾಮಿಗೆ ಸಕ್ಕರೆದ ತಿಂಡ್ರೆ ಇಜ್ಜಿ ಪಂಡದು ಅಗಲು ಬೆಲ್ಲದ ಒಂಜಿ ಕರಂಜಿ ಮಲ್ತೊಂದಿತ್ತೇರು ಮತ್ತೆ ಒಂದು ಕಮ್ಮಿ ತೂಟೆ ಲಾಯ್ಕ್ ಫ್ರೈ ಆವೋಡು ತುಲೆ ತುಲೆ ದೇ ಏತು ಶೋಕು ತುಲೆ ಆಯ್ತು ಲೈಡಿತ್ತಿ ನಾವು ಹೋರಣಲ್ಲ ಅದೇ ಲಾಯ್ಕ್ ಬೈದನ ಈ ರೆಸಿಪಿನು ಚೌತಿಗೆ ನಿಕ್ಕಿಲ್ಲ ಇಲ್ಲಾಡು ಮಲ್ಪಲೆ ಮಾತರಿಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ನಿಕ್ಲೆ ಮಾತರಿಗ್ಲ ಗಣೇಶ ಚತುರ್ಥಿ ಪರ್ಬದ ಮುಂಚಿತವಾದ ಯಾನು ಹಾರ್ದಿಕ ಶುಭಾಶಯನು ಪನೊಂದುಲ್ಲೆ ಗಣೇಶ ಚತುರ್ಥಿಗೆ ನಮ್ಮ ಇಲ್ಲಡ್ ಮಾತೆರ್ಲ ಕರಂಜಿಕಾಯಿ ಮಲ್ಪ ಕರಂಜಿ ಅಂತ ಪನ್ಪ ನಮ್ಮ ತುಳುಟು ಕರಂಜಿ ಮಲ್ಪ ಇನ್ನು ಯಾನ್ ಅವು ರೆಸಿಪಿನಿ ಎನ್ನ ಚಾನಲ್ಡ್ ಮಲ್ತು ತೋಜಾರಿಗುಲ್ಲೆ ಬಲೆ ಇತ್ತೆ ಕರಂಜಿ ಮಲ್ಪೆರೆಗ್ ಯಾನ್ ತುಲೆ ಒಂದು ಜಾತ್ ವಸ್ತುಲೇನು ಗೆತ್ತೊಂದೆ ಏನ ಮಾತ ಗೆತ್ತೊಂದೆ ಅಂತ ಪನ್ನಡ ತುಲೆ ಒಂದು ನಮ್ಮ ಚಿರೋಟಿದ ರವ ಬರ್ಪುಣತೆ ಚಿರೋಟಿದ ರವ ಗೆತ್ತೊಂದೆ ಅವು ಒಂಜಿ ಯಾನು ಒಂಜರೆ ಕಪ್ಪುದಾತು ಗೆತ್ತೊಂದೆ ಆಡ್ಬೇಕ ಮೈದಾ ಗೆತ್ತೊಂದೆ ಮೈದಾ ಯಾನು ಒಂಜಿ ಕಪ್ಪುದಾತು ಗೆತ್ತೊಂದೆ ಬೊಕ ಮೂಲು ನಮ್ಮ ಸಕ್ಕರೆ ಪೊಡಿ ಸಕ್ಕರೆ ಅಂತ ಪನ್ಪತೆ ಪೌಡರ್ಡ್ ಶುಗರ್ ಅವು ಯಾನು ಒಂಜಿ ಚಮಚದಾತು ಗೆತ್ತೊಂದೆ ಬೊಕ ಚಿಟಿಕಿದಾತು ಉಪ್ಪು ಅವು ಉಪ್ಪು ಒಂಚೂರು ಪಾಡೋಡು ಹಾಪುಡು ಆಡ್ಬೇಕ ಒಂಜಿ ರಡ್ಡಿಜಿನ ಮೂಜಿ ಚಮಚ ನೆಯ್ಯಿ ಪಾಡ್ಗ ನಮ್ಮ ಇತ್ತೆ ಪೂರ ಮಿಕ್ಸ್ ಮಲ್ಪೋಡು ನಮ್ಮ ಸುರೂಕು ನಮ್ಮ ಏನ ಮಲ್ಪುಗ ಒಂದೇನು ಒಂಜಿ ಇಂಚಿನ ಒಂಜಿ ಜರಡಿ ಅಂದು ಮಲ್ಪದೆ ಜರಡಿಗೆ ತೊಂದು ಅವೇನೈಟ್ ನಮ್ಮ ಎಡ್ಡೆ ಮಲ್ತದು ಉನೇನೈಟ್ ನಮ್ಮ ಲಾಯ್ಕ್ ಮಲ್ತದು ಇಂಚ ಸಾರೋಡು ತೊಲೆ ಸುರುಕ್ಯಾನ ರವ ಉಂಡತಿ ಸೂಜಿ ರವ ಅವೇನು ಎಡ್ಡೆ ಮಲ್ತು ಸಾರುವೆ ತುಲೆ ಇಂಚ ಇಂಚ ಮಲ್ಪಲೆ ನಿಗಲಿ ಒಂದು ಜರಡಿ ಇಜ್ಜಿಡೆ ನಿಗಲೇನು ಅಲ್ಪೆ ಚಾತ ಅರ್ಪೆ ಉಂಡತಿ ಚಾತೆ ಅರ್ಪೆ ಉಪಯೋಗ ಮಲ್ತದ್ಲ ನಿಗಲು ಇಂಚ ಇಂಚ ಮಲ್ಪೋಲಿ ಹೌದಲೆ ಲಾಯ್ಕ್ ಪೌಡರ್ ಬುರು ಉಂಟುಲೆ ಬೊಕ ನಮ್ಮ ಕರಂಜಿ ಮತ್ತು ಅಂಗಡಿಡೆ ಕನ್ಪೈತೆ ಯಾನ್ ಲಂಚೆನೆ ಅವೇನು ಪೂರ ಇಲ್ಲಡ್ ಮಲ್ತೊಂದಿತ್ತಜಿ ಮಸ್ತ್ ಬಂಗ ಆಪುಂಡು ಪನ್ಪಿನ ಒಂಜಿ ಉದ್ದೇಶರ್ದು ಆಂಡ ನಮ್ಮ ಇಲ್ಲಡ್ ಮಲ್ಪೋಲಿ ಒಂದೇ ಸಮಯ ಅವಕಾಶಕ್ಕೆ ತೊಂಬುಡು ಇದೇ ತೊಲೆ ಒಂದು ಒಂದೇ ಚುರುಡಿ ರವೆ ಲಾಯ್ಕ್ ಸಾಫ್ಟ್ ಆತಂಡು ನೈಸ್ ಆತಂಡು ಉಂದಾಯ್ಬಕ್ಕ ಇತ್ತೆ ನಮ್ಮ ಮೈದಾ ಪಾಡ್ಗ ಮೈದಾ ಒಂದು ಲಂಚೆನೆ ಮಲ್ಪೋಡು ಚಿರೋಟಿ ರವೆ ಅಂತೆ ಪೊರ್ತುಗೆ ತೊಗೊಂಡು ಆಡ ಮೈದಾ ರಪ್ಪ ಪುಣ್ಣಿಗಳಿಗೆ ಇತ್ತೆ ನಾನು ಒಂಜಿ ಚಮಚದಾತು ಐಕ್ ಪೌಡರ್ಡ್ ಶುಗರ್ ಪಾಡುವೆ ಅವು ಪೊಡಿ ಸಕ್ಕರೆ ಅಂತ ಬಂದು ಅವು ಪಾಡುವೆ ಬೊಕ್ಕ ಚಿಟಿಕಿದಾತು ಒಂಜಿ ಚಿಟಿಕಿದಾತು ಚೂರೆ ಉಪ್ಪು ಆಡ್ಬಕ್ಕ ನೆಯ್ಯಿ ಪಾಡ್ಗ ನೆಯ್ಯಿ ಒಂಜಿ 2 ಚಮಚ ಸುರುಕು ಪಾಡ್ಗ ಬೊಕ್ಕ ಬೋಡಾಂಡ ಪಾಡೋಲಿ ಇವನೇ ಲಾಯ್ಕ್ ಮಿಕ್ಸ್ ಮಲ್ಪೋಡು ನೀರು ಪಾಡ್ರೆಜ್ಜಿ ನೀರು ಪಾಡಂದೇನೆ ಸುರುಕು ನಮ್ಮ ಲಾಯ್ಕಡು ಮಿಕ್ಸ್ ಮಲ್ಪೋಡು ಪೂರ ಕರೆಕ್ಟ್ ಮಿಕ್ಸ್ ಆವೋಡು ನಮ್ಮ ಬಿಸ್ಕಿಟ್ ರೊಟ್ಟಿ ರವ ಆಡ್ಬಕ್ಕ ಮೈದಾ ಪೂರ ಲಾಯ್ಕ್ ಮಿಕ್ಸ್ ಆವೋಡು ಇದು ತುಲೆ ಇಂಚ ಇಂಚ ಆವಡುನೆ ಇಂಚ ನಮಕ್ಕೆ ಒಂಜಿ ಲಾಡ್ ಕಟ್ಟರೆ ಬರೋಡು ಇಂಚ ತುಲೆ ಇಂಚ ಲಾಡ್ ಕಟ್ಟರೆ ಲೆಕ್ಕ ಬರೋಡು ಅದಾಗ ಲಾಯ್ಕ್ ಮಿಕ್ಸ್ ಆತನ ಅಂದ ಲೆಕ್ಕ ಅಂದೆ ಇಂಚ ಬರೋಡು ಅದಾಗ ಲಾಯ್ಕ್ ಮಿಕ್ಸ್ ಆತನ ಅಂದ ಲೆಕ್ಕ ನಾನೇನ ಮಲ್ಪಗ ಚೂರೇ ನೀರು ಪಾಡ್ದು ಒಂದೇನು ಚಪಾತಿದ ಹಿಟ್ಟಿರ್ದಲ್ಲ ಮಸ್ತು ಸಾಫ್ಟ್ ಆವೋಡು ಅಂಚ ನಮ್ಮ ಆ ಹದಕ್ಕೂ ನಮ್ಮ ಅವೇನು ಕಲತದಿ ಓಡು ತುಲಿತೆ ಚೂರೇ ನೀರು ಪಾಡ್ದು ಕಲಪ್ಪೇನ ಮಸ್ತ್ ಪಾಡ್ಬಿಡ್ಸಿ ಅವು ಗಟ್ಟಿ ಗಟ್ಟಿ ಹಾಕೊಂಡು ಚೂರೇ ನೀರು ಪಾಡ್ದು ಎಡ್ಡೆ ಮಲ್ತದು ಕಲತ್ತೊಂದು ಬರೋಡು ಮಾಡೇ ಯಾವೇ ಪಪ್ಪಲ ಅಂತೆ ಒಂದೇನು ಪೀಟ್ರೆಗೆ ಸಹಾಯ ಮಲ್ತೇರೆ ಇಂಕ್ ಇತ್ತೆ ಒಂದೇನು ಇಂಚ ಮಲ್ತದು ನಮ್ಮ ಒಂಜಿ ರೌಂಡ್ ಮಲ್ತದು ಆಯ್ಕೆ ಮಲ್ತದು ಒಂದು ಏನಡಲ್ಲ ಮುಚ್ಚಿದು ಚಂಡಿ ಕುಂಟು ಮುಚ್ಚಿದಿಂದ ಬಾರ್ಲಾಯ್ಕ್ ಇಜ್ಜಿದ ಏನಡಲ್ಲ ಒಂಜಿ ಪಾತ್ರೆಯನ್ನು ಮುಚ್ಚಿದ್ದು ಒಂದೇನು ಒಂಜಿ ಒಂಜರೆ ಗಂಟೆ ಹಿಡಿದು 2 ಗಂಟೆ ಮುಟ್ಟ ನಮಗೆ ಎತ್ತಿ ಓಡು ಇಸ್ ಒಂದೇನು ನಮಗೆ ಎತ್ತಿಕ ಇತ್ತೆ ಹಿಟ್ಟನ್ನು ಲಾಯ್ಕ್ ಮಲ್ತು ಪೀಟದು ಯಾನು ಒಂಜಿ ಬಾಜಾನ ಮುಚ್ಚಿದಿದ್ದಿತ್ತೆ ಅದು ಅವು ನಾನು ಒಂಜಿ 2 ಗಂಟೆ ಅಂಚೆನೆದಿ ಓಡು ನಮ್ಮ ಅವಾಗ ನಮಗೆ ಆಯಿನಾತು ಒಂಥರ ಕ್ರಿಸ್ಪಿ ಅದು ಬರ್ಪುಂಡು ಅವು ಏತು ಸಾಫ್ಟ್ ಹಾಪುಂಟುಲೆ ಪೀಟದಿನ ಒಂದು ಏನ ಹಿಟ್ಟು ಏತು ಒಂದು ಸಾಫ್ಟ್ ಹಾಪುಂಡು ಆತೆಡ್ಡೆ ಅವು ನಮ್ಮ ಒಂಜಿ 2 ಗಂಟೆ ದಿಯಡ ಮಸ್ತ್ ಸಾಫ್ಟ್ ಹಾಪುಂಡು ಬೊಕ್ಕ ನಮಗೆ ಕರಂಜಿ ಲಂಚೆನೆ ಕ್ರಿಸ್ಪಿ ಅದು ಬರ್ಪುಂಡು
ಆಡ್ಬಕ್ಕೆ ಅಂತಲೇ ಕೆಲವರು ಏನು ಅಲ್ಪೇರು ಬಂದ ಆಯ್ತಾ ಹೋರಣ ಮಲ್ಪೆರೆಗೆ ಅವು ನಮ್ಮ ಕರಂಜಿದ ಉಲಾಡಿ ಫೀಲಿಂಗ್ಸ್ ಉಪ್ಪುಣತೆ ಹೋರಣ ಅವು ಮಲ್ಪೆರೆಗೆ ಕೆಲವರು ಬೆಲ್ಲಗೆ ತೊಂಬೇರು ಆಡ ಯಾನ್ ಮುಲ್ಪ ಸಕ್ಕರೆಗೆ ತೊಂದೆ ಒಂದೇ ತಟ್ಟೆಡಿ ಯಾನ್ ಚಿರೋಟಿ ರವೆ ಆಡ್ಬಕ್ಕ ಮೈದಪುರ ಒಂದೇ ತಟ್ಟೆಡಿಗೆ ತೊಂದಿನಿ ಅಂಚೆನೆ ಅವೇ ತಟ್ಟೆಡು ಮುಕ್ಕಾಲು ತಟ್ಟೆದಾತು ಸಕ್ಕರೆಗೆ ತೊಂದೆ ಆಡ್ಬೇಕು ಅರ್ಧ ತಟ್ಟೆದಾತು ಒಂದು ಉರಿಕಡ್ಲೆಗೆ ತೊಂದೆ ತೊಲೆ ಉರಿಕಡ್ಲೆ ಅವು ಚೂಲಿಗೆ ದಿನ ಉರಿಕಡ್ಲೆ ಅಂಗಡಿ ತಿಕ್ಕೊಂಡದೆ ಅವಗೆ ತೊಂದೆ ಐತೆ ನಮ್ಮ ಸುರುಕು ಒಂದೇನು ಮಿಕ್ಸಿಡ್ ಪಾರ್ದು ಪೊಡಿ ಮಲ್ಪುಗ ಇದು ತುಲೆ ವರಾನೆ ಮಿಕ್ಸಿನ ತಿರ್ಗಂಡೆ ಅವು ಲಾಯ್ಕ್ ಪೊಡಿ ಹಾಕೊಂಡು ತುಲೆ ಸಕ್ಕರೆ ಅವಡು ನಮ್ಮ ಪಾರ್ದಿನ ಉರಿಕಡ್ಲೆ ಅವಡು ಲಾಯ್ಕ್ ಸಣ್ಣ ಆತಂಡು ಇತ್ತೆ ಒಂದೇನು ಗೆತ್ತಿಕ ನಮ್ಮ ಇತ್ತೆ ನಮ್ಮ ಮಲ್ದಿನ ಪೊಡಿತ ಒಟ್ಟುಗು ನಮಕ್ ತುಲೆ ಮುಲ್ಪ ಕೊಪ್ಪರ ಯಾನ್ ಕೊಪ್ಪರಗೆ ತೊಂದೆ ನಿಗಲ್ ತಾರ ಎಲ್ಲ ಗೆತ್ತೊನೊಲಿ ಕೊಪ್ಪರ ಇಜ್ಜಿಡ ಯಾನ್ ಕೊಪ್ಪರ ಏನಕ್ಕೆ ಗೆತ್ತೊಂದೆ ಅಂತ ಪಂಡಡ ಒಂದು ಕರಂಜಿನ ನಮ್ಮ ಏತು ದಿನಲ್ಲ ದಿವೋಲಿ ಇತ್ತೆ ಎನ್ನ ಒಂಜಿ ಎನ್ನ ಲೆಕ್ಕೋಡು ಇರುವ ಕರಂಜಿ ಹಾಪುಂಡು ಅಂಚದವು ಸುಮಾರು ದಿನ ದಿವೋಲಿ ಎಂಕುಲು 4 ಜನ ಒಪ್ಪುನು ಬೊಕ್ಕ ಎರೆಗ್ಲ ಕೊರಿಯಡ ಕೊರ್ಪ ನಮ್ಮ ಏರ್ಲ ಫ್ರೆಂಡ್ಸ್ನ ಗಲಿಪುರ ಕೊರ್ಪ ಅಂಚದ ಬೊಕ್ಕ ಒರಿಂಡ ಅವು ಹಾಳಾಪುಂಡ ತೈಕ್ ಬೋಡದು ಯಾನ್ ಕೊಪ್ಪರಗೆ ತೊಂದೆ ಒಂದು ತಟ್ಟೆ ತೊಲೆ ಒಂದು ಬುತ್ತಿ ಕಿಂಜ ಬುತ್ತಿಡು ಒಂಜಿ ಮುಕ್ಕಾಲು ವಾಸಿದಾತು ಗೆತ್ತೊಂದೆ ಆಡ್ಬಕ್ಕ ಒಂಜಿ ಅರ್ಧ ಚಮಚ ಯಾವ ಖಾಲಿ ಅರ್ಧ ಚಮಚದಾತು ಏಲಕ್ಕಿದ ಪೊಡಿಗೆ ತೊಂದೆ ಆಡ್ಬಕ್ಕ ಒಂಜಿ 2 ಚಮಚದಾತು ಗಸಗಸೆ ಉಂಡತೆ ಗಸಗಸೆನ ನಾನು ಕಮ್ಮಿ ತೂದಿದ್ದು ಅವೇನು ಎಡ್ಡೆ ಮಲ್ತು ರೋಸ್ಟ್ ಮಲ್ತದಿಗೆ ತೊಂದೆ ಆಡ್ಬಕ್ಕ ಒಂದು ನಿಗಲೆಗೆ ಆಪ್ಷನಲ್ ಬೋಡಣ ಮಾತ್ರ ಗೆತ್ತೊನೊಲಿ ಇದು ಜೋಕ್ಲೆಗೆ ಮಾತ್ರ ಇಷ್ಟ ಆಪಣ ಈಗ ಬೋಡದೆ ಅನ್ಗೆ ತೊಂದೆ ಏತು ಪುರ ಡ್ರೈ ಫ್ರೂಟ್ಸ್ ಉಂಟು ನಿಗುಲು ಏನೆಲ್ಲ ಗೆತ್ತೊನೊಲಿ ಡ್ರೈ ಫ್ರೂಟ್ಸ್ ಯಾನ್ ಮುಲ್ಪತ್ತೊಲಿ ದ್ರಾಕ್ಷಿ ಆಡ್ಬಕ್ಕ ಇರೆಗ್ ಬೀಜ ಪಿಸ್ತಾ ಆಡ್ಬೇಕ ಬಾದಾಮಿ ಈತ ವಸ್ತನಿಗೆ ತೊಂದೆ ಈತ ಒಂದೇನು ಪೂರ ನಮ್ಮ ಮಿಕ್ಸ್ ಮಲ್ಪೊಡು ಸುರುಕು ನಮ್ಮ ಅವು ಕೊಪ್ಪರಗೆ ತೊಂದತೆ ಅವೇನು ಪಾಡ್ಗೆ ನಾನು ಏನ ಮಲ್ತೆ ಪನ್ನಡ ನಮಗೊಂದು ಕೊಪ್ಪರನ್ನು ಪೆರೆರಾಯ್ಜಿ ಐಕೆ ಎಂಕಲ್ ಏನ ಮಲ್ತ ಅವೇನು ಕಟ್ ಮಲ್ತದ್ದು ಮಿಕ್ಸಿಡ್ ಒಂಜಿ 2 ರೌಂಡ್ ತಿರ್ಗಾಯ ಅಡೆಗ್ಲ ಆಯ್ಕೆ ಆತಂಡು ಆಡ್ಬೇಕಿತ್ತೆ ನಮ್ಮ ಗೆತ್ತೊಂದಿನ ಪೊಡಿ ಪಾಡ್ಗ ಸಕ್ಕರೆ ಬೊಕ ಉರಿಗಡ್ಲೆದ ಪೊಡಿ ಉಂಡತೆ ಅವಂತೆ ಪಾಡ್ಲೆ ಬೊಕ ಬೋಡ್ಡ ಪಾಡೋಲಿ ಆಡ್ಬಕ್ಕ ಏಲಕ್ಕಿದ ಪೊಡಿ ಬೊಕ ಗಸಗಸೆ ಆಡ್ಬಕ್ಕ ಡ್ರೈ ಫ್ರೂಟ್ಸ್ ನೆನೆಸಲ ಆಯ್ಕೆ ಮಿಕ್ಸ್ ಮಲ್ಪುಗ ಭಾರಿ ರುಚಿ ಹಾಪುಂಡು ಕೆಲವರು ಬೆಲ್ಲ ಎಲ್ಲ ಪಾಡುವೇರು ನಿಗಲು ಬೆಲ್ಲ ಎಲ್ಲ ಪಾಡೋಲಿ ಅವು ಡ್ರೈ ಫ್ರೂಟ್ಸ್ ಮಾತ್ರ ತಿಂದ್ರೆ ತಿಕ್ಕನಗೊಂಡದೆ ಭಾರಿ ಲೈಕ್ ಹಾಪು ಜೋಕುಲೆ ಪರ ಇಷ್ಟ ಹಾಪುಂಡು ನಾನು ಇಂಚೆ ಮಿಕ್ಸ್ ಮಲ್ತ ದೀಕನಮ್ಮ ನಾವು ಕಡಲೆದ ಪೊಡಿ ಪಾಡುವೆ ಇತ್ತೆ ಕರಂಜಿ ಮಲ್ಪೆರೆಗೆ ಬೋಡ ಏನಂಚಿತ್ತಿನ ಹೋರಣ ಆಯ್ತಾ ಫೀಲಿಂಗ್ಸ್ ದಾದೊಂಡ ಅವಲ ರೆಡಿ ಆತಂಡು ಆಯ್ಡ್ಬಕ್ಕ ನಮ್ಮ ಪೀಠ ದೀತಿನ ಅಂಚಿತ್ತಿನ ಹಿಟ್ಟಲ ರೆಡಿ ಆತಂಡು ಇತ್ತೆ ನಮ್ಮ ಒಂಜಿ 2 ಗಂಟೆ ಬೊಕ್ಕ ಪೂರಿದ ಹದಕ್ಕೂ ನಮ್ಮ ಲಾಟದು ಯಾನ್ ಒಂಜಿ ಮೌಲ್ಡ್ ಕಂದೆ ಕರಂಜಿ ಮಲ್ಪುನ ಕೆಲವರು ಕೈಟೆ ಮಲ್ಪೇರು ಲಾಯ್ಕ್ ಮಲ್ತದು ಯಾನಾತ ಎಕ್ಸ್ಪರ್ಟ್ ಇಜ್ಜಿ ಯಾನೈಕ್ ಏನ ಮಲ್ದೆ ಬಂದ ಅಂಗಡಿ ಇಟ್ಟು ಅಲ್ಯೂಮಿನಿಯಮ್ದು ಒಂಜಿ ಮೌಲ್ಡ್ ಲಕ್ಕ ತಿಕ್ಕೊಡು ಅವೇನು ಕನದೆ ಅವೇಟು ನಮ್ಮ ಒಂದೇನು ಪೂರ ಪಾರ್ದು ಪೂರಿದ ಲಕ್ಕ ಪೂರ ಮಲ್ತದು ಒಂದೇನು ಜಿಂಜದು ಎಣ್ಣೆಡು ಕೈತನಾಡು ಕರಂಜಿ ರೆಡಿ ಹಾಪುಡು ನಾನು ಯಾನಿಗಲೆಗೆ 2 ಗಂಟೆ ಇಡ್ಬೇಕ ತಿಕ್ವೆ ಇತ ಹಿಟ್ಟನ್ನು ಯಾನ ಪೀಟದಿದ್ದು ಒಂಜಿ 2 ಗಂಟೆ ಆತಂಡು ತುಲೆ ಏತು ಸಾಫ್ಟ್ ಆತನ ಬಂದು ಈತು ಸಾಫ್ಟ್ ಬರೋಡುನೆ ಈತು ಸಾಫ್ಟ್ ಬರೋಡುನೆ ಈತು ಸಾಫ್ಟ್ ಬರೋಡುನೆ ಇಂಚೆ ಈತು ಸಾಫ್ಟ್ ಬರೋಡು ಇದು ಸಾಫ್ಟ್ ಬರೋಡು ಈತ ಒಂದೇನಮ್ಮ ಕುಡಂತೆ ನಮ್ಮ ಅಡಿಗೆ ಇಂಚೆ ಸಾಫ್ಟ್ ಮಗ್ಗ ಮಲ್ತದೆ ನಾನು ಅವೇನೇ ಕಿನಿಗಿನ್ಯ ಉಂಡೆದಲಕ ಮಲ್ತದೆ ಇವಳು ಇತ್ಯಾವು ಮತ್ತೆ నేను 2 ಭಾಗ ಮಲ್ತವಂಗ ನಮ್ಮ 2 ಭಾಗ ಮಲ್ತದು ಈ ಕಡೆ ಜರೋಲ್ ಮಲ್ಕೊಡ್ದು ಜರೋಲ್ ಮಲ್ತದು ಕಿನಿಗಿನ್ಯ ಪೀಸ್ ಮಲ್ಕೊಡು ಇತ್ತೆ ಇಂಚ ಮಲ್ತದು ಒಂದೇನಮ್ಮ ಕಿನಿಗಿನ್ಯ ಕಟ್ ಮಲ್ತಿ ಕೊಡ್ತಲ್ಲ ಇಂಚ ಕಿನಿಗಿನ್ಯ ಕಟ್ ಮಲ್ಕೊಡು ಒಂದು ಕಿನ್ಯ ಪೂರಿದಾತು ನಮಕ್ ಲಾಟ್ರೆ ತಿಕ್ಕೊಡವು ಇದು ತುಲೆ నేను ರೌಂಡ್ ಮಲ್ಪುವೆ ರೌಂಡ್ ಮಲ್ತರೆ ಪಾರ್ದಿಪ್ಪೆ ಇಂಚ ನಮ್ಮ ಒಂಜಿ ಬಣಲೆ ನಮ್ಮ ಮಲ್ಲ ಬಣಲೆ ಉಂಡು ಅಂಚದೊಂಜಿ ಒರಕು ನಮಕ್ 10 ಕರಂಜಿನ ಕಾಯರೆ ಹಾಕೊಂಡು ಒಂಜಿ 2 ಕಾಯ ಒಲಿ ನಮ್ಮ ಅಂಚ ರೌಂಡ್ ಮಲ್ತದು ದೀಕ ನಮ್ಮ
ಇತ್ತೆ ತುಲೆ ನಮ್ಮಡ ಯಾನೆ ಕಡೆ ಮೌಲ್ಡ್ ಪಂಡತೆ ಒಂದೇ ಮೌಲ್ಡ್ ಒಂದು ಅಲ್ಯೂಮಿನಿಯಮ್ದ ಒಂದಿಟ್ಟು ಪ್ಲಾಸ್ಟಿಕ್ದೆಲ್ಲ ಬರ್ಕೊಂಡು ಯಾನು ಒಂದೇನು ಉಡುಪಿಡಿಗೆ ತಂದಿನಿ ಇಂಚಿನೆಲ್ಲ ಹಾಕಿ ಇತ್ತಿದ್ದು ಕಿಂಜನೆ ಯಾವುದು ಜೋಕ್ಲೆ ಬರೀ ಇಷ್ಟ ಹಾಕೊಂಡು ಆಡ್ಬೇಕ ನಮ್ಮ ಎಕ್ಕಡೆನೆ ಹೂರಣ ಮಲ್ತಿದ್ದ ತುಲೆ ಹೂರಣ ಅವಳ ರೆಡಿ ಉಂಡು ಆಡ್ಬೇಕೆ ಅಂತಲೇ ಮುಲ್ಪ ಕಿಂಜ ಉರುಂಡೆ ಮಲ್ತದಿತ್ತೆ ಒಂಚೂರು ಮೈದೋನು ಬರೀಕ್ ಪಾಡೊಂದೆ ಇತ್ತೆ ನಮ್ಮ ಏನ ಮಲ್ಕೊಡು ಪನ್ನಡ ಒಂದೇನು ಇಂಚತಲೆ ಲಡ್ಡುನು ಇಂಚ ಒಂದು ಮಲ್ತದು ಇತ್ತೆ ನಮ್ಮ ಪೂರಿದ ಹದ ತಾತು ಲಾಟೋಡು ತುಲೆ ಇಂಚ ಪೂರಿದ ಹದ ತಾತು ಲಾಟೋಡು ಲಾಟಗ ತುಲೆ ಪೂರಿದಾದ ತಾತು ಮಲ್ಲ ಲಾಟಿ ಎರಡು ಅಂಡು ಅವು ಮೌಲ್ಡು ಒಂದು ಮೌಲ್ಡ್ದ ಉಲೈಗೆ ಪೋಡವು ತೆಲುವು ಮಲ್ಪಲೆ ಯಾವಳು ತುಲೆ ಇದು ಇಂಚೆನೆ ನಾನು ಒಂಜಿ 10 ಮಲ್ತದು ದೀಪೇನು ಬೊಕ್ಕೆ ನಾವು ಮೌಲ್ಡ್ದಲ್ಲೇ ಪಾಡುವೆ ತುಲೆ ಇಂಚ ದೌಡು ಇತ್ತಿತ್ತೇ ಕಿನ್ನ ಉಂಡೆ ಮಲ್ಪಲೆ ಸರಿ ಆಪುಂಡು ಇಟ್ಟು ತುಲೆ ಯಾನೊಂಜಿ ಒರಂಬರ್ದು 10 ರೆಡಿ ಮಲ್ತೆ ಇತ್ತೆ ನಮ್ಮ ಒಂದೇನು ಮೌಲ್ಡ್ಗೆ ಎಂಚ ಪಾಡೋಡು ಪಂಡ ಒಂಚೂರು ನಿಗಲು ಗೀಗೆ ತೊನುಲೆ ಗೀಗೆ ತಂದು ನೇಯ್ಗೆ ತಂದು ಒಂದು ಮೌಲ್ಡ್ಗೆ ಇಂಚ ಹಚ್ಚೋಡು ಇಜ್ರ ಅವು ಲಕ್ಕುಜಿ ಅಂದರೆ ಇಂಚ ಹಚ್ಚೋ ನೋಡು ಹಚ್ಚೊಂದು ನಮ್ಮ ಲಾಟದಿತ್ತಿನವೇನು ಐಕೆ ಇಂಚ ಪಾಡೋಡು ತುಲೆ ಇಂಚ ಒತ್ತೋಡು ತುಲೆ ಒತ್ತುದು ನಮ್ಮ ಮಲ್ದಿನ ರೆಡಿ ಮಲ್ದಿನ ಹೂರಣನ ಐಕೆ ಪಾಡೋಡು ತುಲೆ ಮಿಕ್ಸನ್ ಒಂದಂತೆನೆ ಪಾಡಲೆ ತುಲೆ ದ್ರಾಕ್ಷಿ ಬೀಜ ಬೊಕ ಗೋಡಂಬಿ ಅವು ಮಾತೊಂಡತೆ ಪಿಸ್ತಾ ಪೂರ ಪಾಡ್ದು ಇಂಚ ಬಂದ್ ಮಲ್ಪೊಡ್ತುಲೆ ಇಂಚ ಬಂದ್ ಮಲ್ತು ಅಂತ ಒತ್ತೋಡು ಇಂಚ ಒತ್ತುದಾಯ ಬೊಕ್ಕ ಕೈಕು ಚೂರು ಅಂದತ್ತ ನೀರು ತಾಗೋಂದು ಚೂರು ತಾಗೋಂದು ಇಂಚ ತಾಗೋಡು ನೆಕ್ ಸೈಡ್ ತಾಗದು ಒಂದೇನು ಇಂಚ ಕಲೆಯೋಡು ಎಕ್ಸ್ಟ್ರಾ ಪುಣತೆ ಅವೇನು ಇಂಚ ಕಲೆಯೋಡು ಕಲೆದು ಗಟ್ಟಿ ಒತ್ತುದು ಮೆಲ್ಲ ಇಂಚ ಓಪನ್ ಮಾಡ್ಕೊಡ್ತಲೆ ಅಂತಲೇ ಡಿಸೈನ್ ಬತ್ತಂತಲೇ ಡಿಸೈನ್ ಬತ್ತಂಡು ನಾನು ಬೊಕ್ಕೊಂದು ಸೈಡ್ ಲಂಚೇನೆ ಇಂಚ ಒತ್ತುದು ಇಂಚ ಓಪನ್ ಮಾಡ್ಲೆ ತುಲೆ ತುಲೆ ನಮ್ಮ ಕರ್ಜಿ ರೆಡಿ ಆತಂಡು ಇಂಚ ನಮ್ಮೇನ ಮಲ್ಪಗ ಒಂದೇನು ಒಂಜಿ ಬಾಜನದೊಲೆ ಪಾಡ್ದು ಐತ ಮಿತ್ತಗೆ ಚಂಡಿ ಕುಂಟು ಇಜ್ರ ಒಂಜಿ ಬಟ್ಟಲ್ಗೆ ತೇವಾಂಶ ಒಂಚೂರು ಪೂಜಿದು ಅವೇನು ಗೆತ್ತಿ ಉಂಟು ಇತ್ತೆ ಒಂದೇನು ಇಂಚ ಒಂಜಿ ಬಾಜನೋ ಪಾಡ್ದು ಚಂಡಿ ಕುಂಟು ಪಾಡೋಡು ನೆತ್ತ ಮಿತ್ತು ಯಾನು ಚಂಡಿ ಕುಂಟು ಪಾಡು ಜಾನೇನೆ ಮಲ್ಪೆ ಒಂದು ಬಟ್ಟಲ್ಗೆ ಒಂಚೂರು ನೀರಿನ ಇಂಚ ಪೂಜಿದೆ ಅವು ಎಡ್ಡೆ ತಂಪು ಉಪ್ಪುಂಡು ಅಂಚ ಮುಚ್ಚಿದೀಕನಮ್ಮ ನಾನು ಒರಿದಿನವೇನು ಮಲ್ಪುಗ ಇತ್ತುಲೆ ಐಟ್ ಒಂಜಿ 25 ಮಲ್ತದೀತೇನು ಆಡ್ಬೇಕು ಒಂದು ಎಕ್ಸ್ಟ್ರಾ ತುಲೆ ನಮ್ಮ ಸೈಡ್ದ ಎಡ್ಜದ ಗೆಪ್ಪತೆ ಅವು ಈತು ಒರಿಡು ಆಡ್ಬೇಕು ನನಲ್ಲ ಒಂಜಿ 10-15 ಮಲ್ಪುನತ್ತು ಎಂಕ್ ಹಿಟ್ಟು ಒರಿದಡು ಒಂದೇನೆ ನಾನು ಗೆತ್ತಿಪ್ಪೆ ಎಂಕಲೆಗೆ ಪೂರಿ ಅವಡಿ ಏನೆಲ್ಲ ಮಲ್ಪೆರೆ ಹಾಕೊಂಡು ಇದು ಎಣ್ಣೆನು ಜಾಸ್ತಿ ಕಾಯರೆಗೆ ಬಲ್ಲಿ ನಿಗಲು ಓವು ಎಣ್ಣೆ ಬೋಡ ಗೆತ್ತನಲ್ಲಿ ಕಾಯರೆಗೆ ಬೋಡದು ಯಾನ್ ಮುಲ್ಪ ತಾರದ ಎಣ್ಣೆಗೆ ತೊಂಬೆನು ಬಣಲೆ ಲಾಯ್ಕ್ ಬೆಚ್ಚಾವಡು ಬೆಚ್ಚಾಯಿ ಬೊಕ್ಕ ನಮ್ಮ ಅದಕ್ಕೆ ಎಣ್ಣೆ ಪಾಡೋಡು ಎಣ್ಣೆ ಜಾಸ್ತಿ ಕಾಯರೆಗ್ಲ ಬಲ್ಲಿ ಅವು ಎಡೆ ಹಾಪುಜಿ ಒಂಜಿ ಮೀಡಿಯಮ್ ಫ್ಲೋಟು ದೀಲೆ ನಿಗಲು ಬಣಲೆ ಮಾತ್ರ ಲಾಯ್ಕ್ ಕಾಯಡು ಇತ್ತೆ ಬಣಲೆ ಬೆಚ್ಚಾತಂಡು ಬೆಚ್ಚಾಯಿ ಕೂಡಲೇ ನಮ್ಮ ಎಣ್ಣೆ ಪಾಡ್ಗ ಇದು ತುಲಿಯಾನು ಕಮ್ಮಿ ತೂಟು ದೀತೇನು మీకు ಜಾಸ್ತಿ ತೂದಿ ಬೇರೆ ಬಲ್ಲಿ ಅವೇನಾಪುಡು ಫುಲ್ಲು ಕಾಯ್ದು ಪೋಪುಡು ಪಿದೈದ ಲೇಯರ್ ಮಾತ್ರ ಕಾಯುಂಡು ನಮ್ಮ ಕರ್ಜಿದ ಉಲೈ ನಮ್ಮ ಹೋರಣ ಪಾರ್ದು ಪೋತೆ ಅವು ಕಾಯುಜಿ ಇತ್ತು ತುಲೆ ಎಣ್ಣೆ ಬೆಚ್ಚಾತಂಡು ಕಮ್ಮಿ ತೂಟು ದೀದು ಪಾಡುಡು ತುಲೆ ತು ಜಾಸ್ತಿ ಲವೆರೆ ಬಲ್ಲಿ ಹೊರಕೊಂಜಿ ಏಳೆಡ್ಮ ಪಾಡೋಲಿ ತುಲಿ ಕರ್ಜಿ ಇದು ಒಂದು ಕಮ್ಮಿ ತೂಟೆ ಲಾಯ್ಕ್ ಫ್ರೈ ಆವೋಡು ತುಲಿ ಇದು ತುಲಿ ರಡ್ಡು ಬದಿಲ ಆಯ್ತ ಕಾಯೋಡು ತುಲಿ ಇಂಚ ಮೆಲ್ಲ ತಿರ್ಗಲೆ
ರಡ್ಡು ಬದಿಲ ಕಾಯೋಡು. ಆಯ್ತು ಕಲರ್ ಒಂಚೂರು ಚೇಂಜ್ ಆಗ ಬರೋಡು, ಮಸ್ತ್ ಚೇಂಜ್ ಆರೆ ಬಲ್ಲಿ ಒಂಜಿ ಗೋಲ್ಡನ್ ಬ್ರೌನ್ ಕಲರ್ ಆವಡು. ತೊಲೆ ರಡ್ಡು ಬದಿಲ ಸಮಾ ಪಾಲಡು ಕಾಯೋಡು ತೊಲೆ ಎತ್ತು ಲಾಯ್ಕ್. ಈಗ ಓವು ಎಣ್ಣೆಲ್ಲ ಪಾಡೋಲಿ ತೂ ಈತೆ ದಿವೋಡು ಜಾಸ್ತಿ ದಿವೇರಿಜ್ಜಿ. ತುಲೆ ಒಂದು 5 ನಿಮಿಷ ಆಯ್ಬೊಕ್ಕ ಕಮ್ಮಿ ತೂಟೆ ದೀತೀನಿ ನಾನು. ತುಲೆ ಕಲರ್ ಎಂಚ ಚೇಂಜ್ ಆಗ ಬೈದನ್ ತುಲೆ ಎಡ್ಡೆ ಕ್ರಿಸ್ಪಿ ಅದು ಬರ್ಪುಂಡು. ಕಮ್ಮಿ ತೂಟು ದೀನ ಹಿಡ್ದವರ ನಮ್ಮೊಂಜಿ 6 ನಿಮಿಷ ಅವೇನು ಫ್ರೈ ಮಲ್ಪೋಡು. ಕಲರ್ ಕಂಪ್ಲೀಟ್ ಚೇಂಜ್ ಆಗೋಡು. ಮಿಕ್ಸ್ ಮಲ್ತೊಂದೆ ಪುಲೆ ತುಲೆ ಈತ ಆತಂಡು ತುಲೆ ಮಸ್ತ್ ಕೆಂಪಾಯರೆಲ್ಲ ಬಿಡೋಡು ಎಣ್ಣೆ ಒಬ್ಬಕ ನಮ್ಮ ಎಣ್ಣೆ ಹಿಡ್ದು ಗೆತ್ತಿ ಬೊಕ್ಕ ಈತ ಕಲರ್ ಚೇಂಜ್ ಆಪುಂಡು. ಈತ ನಮ್ಮ ಗೆಪ್ಪುಗ ತುಲೆ ಕರಂಜಿ ರೆಡಿ ಆತಂಡು ನಮ್ಮ ಚೌತಿದ ಪಾಡೋಂಗ ತುಲೆ. ಗರಿ ಗರಿ ಆಯ್ನ ಚೌತಿದ ಕರಂಜಿ ಇದು ನಾನು ಒರಿದಿನವೆಲ್ಲ ನಾನು ಅಂಚೆನೆ ಫ್ರೈ ಮನ್ಪೆ. ಇತ್ತುದಲೆ ರಡ್ನೆಸ್ ಅಲ್ಲ ಪಾಡ್ದಿನ ಕರಂಜಿಲ ಎಡ್ಡೆ ಕಾಯ್ದುಂಡು ಕಲರ್ ಅಂತ ಚೇಂಜ್ ಆಗೋಯ್ದಂತಲೇ ನಾನು ಕಮ್ಮಿ ತೂಟೆ ಒಂಜಿ 7-8 ನಿಮಿಷ ನಮ್ಮ ಅವೇನು ಎಡ್ಡೆ ಫ್ರೈ ಮನ್ಪೊಡ್ತುಲೆ ಜಾಸ್ತಿಲ ಕಲರ್ ಚೇಂಜ್ ಆದ್ರೆ ಬಲ್ಲಿ. ಇದು ಈತಾವನಾಗ ಗೆಪ್ಪುಗ ನಮ್ಮ ತುಲೆ ಈತ ಕಲರ್ ಬರೋಡು ಅವು ನಮ್ಮ ಜಾಸ್ತಿ ತೂದಿ ಎಡಡೆಗೆ ಕರಂಚಿ ಪೋಯ್ಲ ಕಾಪು ತುಲೆ. ತುಲೆ ಗರಿ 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 ಬಂದ್ಪುಂಡು ಕ್ರಿಸ್ಪಿ ಅದು ಬೈದನ ಎಡ್ಡೆ ಕಮ್ಮೆನೆಲ್ಲ ಬರೋದುಂಡು ಎಡ್ಡೆ. ಆತನ ಏತು ಕ್ರಿಸ್ಪಿ ಆದು ಏತು ಗರಿ ಗರಿ ಆದು ಬೈದಂಡು ತುಲೆ ಏತು ಶೋಕು ಬೈದಂಡು ಲಾಯ್ಕ್ ಆತಂಡು ತುಲೆ ಸೇನು ಒಂದೇನು ಓಪನ್ ಅಲ್ಪೆ ತುಲೆ ಬೆಚ್ಚೊಂಡು ತುಲೆ ದೇ ಏತು ಶೋಕು ತುಲೆ ಆಯ್ತು ಲೈಡಿತ್ತಿ ನಾವು ಹೋರಣಲ್ಲ ಅದೇ ಲಾಯ್ಕ್ ಬೈದನು ಐಕೆ ತೂ ಕಮ್ಮಿ ದಿವೋಡು ಇದು ರುಚಿ ಹಂಚೊಂಡು ತುಕ ನಮ್ಮ ನೆತ್ತ. ಎಂಕಲ್ ಈ ಒಂಜಿ ರೆಸಿಪಿನ ರಾತ್ರಿಗೆ ಮಲ್ತೊಂದುಲ್ಲ ಎಂಕಿ ಈ ರೆಸಿಪಿ ಮಲ್ಪನಾಗ ಒಂಜಿ ಏನು ದಾದನ್ ಪನ್ನಡ ಎಂಕಲ್ನ ಕಾಪುದೆಲ್ಲಡು ಎನ್ನ ಕಣ್ಣನ ಇಲ್ಲಡು ಎನ್ನ ಮೈತಿದುಲ್ಲೇರು ಎನ್ನ ಕಣ್ಣನ ಮಲ್ಲ ಮೆಗ್ದಿ ಆರು ಕರಂಜಿ ಮಲ್ಪನಟ್ಟು ಮಸ್ತ್ ಹುಷಾರು ಅಗುಲಂಚೆನೆ ಸಕ್ಕರೆದನೆ ಕರ್ಜಿಕಾಯಿ ಮಲ್ತೊಂದಿತ್ತೀನಿ ಆಡ್ಬಕ ಮಾಮಿಗೆ ಸಕ್ಕರೆದ ತಿಂದ್ರೆ ಇಜ್ಜಿ ಪಂಡದು ಅಗುಲು ಬೆಲ್ಲದ ಒಂಜಿ ಕರಂಜಿ ಮಲ್ತೊಂದಿತ್ತೇರು ಅವಲಂಚೆನೆ ಒಣಸ್ಪುರ ಆಯ್ ಬೊಕ್ಕ ಅದೋಟು ಕುದೋ ಒಂದು ಈ ಒಂಜಿ ಕರಂಜಿದ ರೆಸಿಪಿನ ಮಲ್ತೊಂದಿತ್ತೇರು ಅವೆಂಕಿತ್ತ ನೆನಪಾಡು ಭಾರಿ ಟೇಸ್ಟ್ ಆತನ ನಮ್ಮ ಇತ್ತ ರುಚಿ ತುಕ ಬೆಚ್ಚ ಬೆಚ್ಚೊಂಡು ಜೋಕುಲು ಇತ್ತೇರಿದ ಮುಟ ನಾನು ಎಲ್ಲಾಗೆಲ್ಲ ಟೇಸ್ಟ್ ಕೊರ್ಪೆ. ಬೆಚ್ಚೊಂಡು ಈಗ ಪಾಡ್ದಿನ ಡ್ರೈ ಫ್ರೂಟ್ಸ್ ಅವಡು ತಾಳೆ ಪಾಡ್ದ ಅವು ರೆಡ್ ಫ್ಲೇವರ್ ಬರೋದುಂಡು. ನಮ್ಮ ಬಗ್ಗೆ ಗಸಗಸೆ ಪಾಡ್ದತೆ ಮತ್ತು ಎಡ್ಡೆ ಫ್ಲೇವರ್ ಬರೋದು ಬಾಯಿಗಾತಂಡು. ಈ ರೆಸಿಪಿನ ಚೌತಿಗೆ ನಿಕ್ಕಿಲ್ಲ ಇಲ್ಲಡು ಮಲ್ಪಲೆ ಬಗ್ಗೆ ಎಂಚಾಂಡು ಪಂಡದ ಎಂಕ್ ಕಮೆಂಟೆಡ್ ಪಾಡಲೆ ಆಡ್ಬೇಕ ಒಂದು ದಾಲ್ ಆಪುಜಿ ಏನಕ್ಕೆ ಪಂಡ ನಮ್ಮ ಕೊಪ್ಪರೋಡು ಮಲ್ದಿನತೆ ಅಂಚದು ದಾಲ್ ಆಪುಜಿ ನಿಗಲು ಏನು ಅಲ್ಪಲೆ ಪಂಡ ಮುಂದೇನು ನಿಗಲು ಒಂಜಿ ಡಬ್ಬಿಗು ಏರ್ ಟೈಟ್ ಕಂಟೈನರ್ ಉಪ್ಪುಣತೆ ಅತ್ತಡ ಒಂಜಿ ಏನಲ್ಲ ಒಂಜಿ ಒಂದೆರಡು ಗಟ್ಟಿದು ಒಂದೆರಡು ಕಟ್ಟದು ಅದು ಇಲ್ಲೇ ದಾಲ್ ಆಪುಜಿ ಏತು ದಿನಲ್ಲ ನಿಗಲು ಉಪಯೋಗ ಮಲ್ಪೋಲಿ ಬೇಕರ್ಡ್ ಮಲ್ಲಿ ಲಕ್ಕನೆ ಆತನು ಅವು ಡ್ರೈ ಫ್ರೂಟ್ಸ್ ಪೂರ ಪಾಡ್ದದೆ ಅಂಚದು ಕೂಡ ರಿಚ್ ಫೀಲ್ ಬರೋದುಂಡು.
ಇತ್ತೆ ತುಯ್ಯರು ಗಣೇಶ್ ಚತುರ್ಥಿದ ಸ್ಪೆಷಲ್ ಕರ್ಂಜಿ ಎಂಚ ಮಲ್ಪುನ್ ಪನ್ಪಿನ ಒಂಜಿ ರೆಸಿಪಿನ ತುಯ್ಯರು ಈ ಒಂಜಿ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆತಂಡು ಪಂಡದು ಏನೊಂದುಲ್ಲೆ ನಿಖಲ ಫ್ಯಾಮಿಲಿದ ಗಲ್ನೊಟ್ಟಿಗೂ ಈ ಒಂಜಿ ರೆಸಿಪಿನ ಮಲ್ತದು ಮಾತೆರೆಗ್ಲ ಚೌತಿದ ಲೆಕ್ಕೊಡು ತಿನ್ಪಾಲೆ ಅಂತ ಪನ್ನೊಂದು ನಾನು ಒಂಜಾತ್ ಎಡೆಡ್ಡೆ ರೆಸಿಪಿ ದೊಟ್ಟಿಗೂ ಯಾನ ನಿಕ್ಲೇನ ದುಂಬಗ್ ಬರ್ಪೆ ಅದ ಮುಟ ಎನ್ನ ಚಾನಲ್ ಅಂತ ಒಂದು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್.